ಹಾಯ್ ಗೈಸ್, ಇನಿತ ಮಿನಿ ವ್ಲಾಗ್ಡ್ ಮೂಲು ಮಂಗನಕ್ಲು ಗೊಬ್ಬೊಂದುಲ್ಲೆರ್. ನೆಟ್ ಒಂಜಿ ಮಂಗೆ ಯಾನು ವೀಡಿಯೋ ಮಲ್ಪುನೈನ್ ತೂಂಡಂದ್ ಅವು ಅಲ್ತರ್ದು ಪಾರೊಂದು ಬತ್ತುದು ಯಾನ್ ವೀಡಿಯೋ ಮಲ್ಪುನ ಅಲ್ಪ ತೂದು ಐತಲ ವೀಡಿಯೋ ಮಲ್ಪೊಡು ಪಂದ್ ಅಂಚ ರಟ್ಟೊಂದಿತ್ತಂಡ್. ಇನಿ ಯಾನ್ ಪಚ್ಚಿರ್ದ ಕಜಿಪ್ ಮಲ್ತೊಂದುಲ್ಲೆ. ಫಸ್ಟ್ಗೆ ಯಾನ್ ಸಾಮಾನ್ ಪೂರ ಫ್ರೈ ಮಲ್ತುದು ಅವೆನ್ ಕಡೆವೆ. ಅವೆನ್ ಕಡೆದ ಆಯಿಪೊಕ್ಕ ಐಕೊಂತೆ ತಾರಾಯಿ ಪಾರ್ದ್ ಒಂಜಿ ಸುತ್ತು ಕಡೆಬ್ನು. ಐಡ್ ಬೊಕ್ಕ ಒಂಜಿ ಪಾತೆಗ್ ಎಣ್ಣೆ ಪಾರ್ದ್ ದಾಸಿಮಿ ನೀರುಳ್ಳಿ ಪೂರ ಫ್ರೈ ಮಲ್ತುದು ಅರೆಪ್ಪುನು ಪಾರ್ದ್ ಅವೆನ್ ಸರಿಯಾದ್ ಕೊದಿಪವೊಡು. ಕೊದಿದ ಆಯಿ ಬೊಕ್ಕ ಬೇಯಿಪಾದಿನ ಪಚ್ಚಿರನ್ ಪಾರ್ದ್ ಅವೆನ್ ಮಿಕ್ಸ್ ಮಲ್ತುಂಡ ಆಂಡ್ ಉಪ್ಪಡ್ ಪಚ್ಚಿರ್ದ ಕಜಿಪಾಂಡ್. ನಿಕ್ಲೆಗ್ ಉಂದು ಮಿನಿ ವ್ಲಾಗ್ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪುಲೆ ಬೊಕ್ಕ ಮಸ್ತ್ ಜನಕ್ ಶೇರ್ ಮಲ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.